Hi guys, welcome back to my YouTube channel. Hair ಮತ್ತ ಎನ್ ಚಾಲನ್ ಚಾನಲ್ ತೂವೊಂದುಲ್ಲರ್ ಮಾತೆರೆಗ್ಲ welcome. ಅಂಚೆನೆ ಇನಿ ಬೊಲ್ಪುಗೆ ವ್ಲಾಗ್ ಸ್ಟಾರ್ಟ್ ಮಂತುದಿತ್ತೆ. ಪಂಡ ಅಪಗ ಪಾತೆರ್ದಿಜ್ಜಂಡ್. ಸೊ ಅಂಚ 5 ಗಂಟೆಗ್ ಇನಿ ಆಟಿದ ಮಸತಿ ಅಂಚ ಅಂಚೆನೆ ಪೂರೆಗ್ಲ ಆಟಿದ ಮಸೆದ ಎಡ್ಡೆಪ್ಪುಲು. ಪೂರೆಲ್ಲ ಕಷಾಯ ಪರಿಯಾರಂದು ಗೆರೆಪ್ಪೆ ಎಂಕ್ಲಂತ ಪರಿಯ ಎಕ್ಸ್ಪೀರಿಯನ್ಸ್ ಅಕ್ಲ ಪರ್ನಗ ಎಂಚ ಫೇಸ್ ದ ರಿಯಾಕ್ಷನ್ ಆಪುಂಡು ಪೂರ ಪಾಡ್ದೆ. ನಿಕ್ಲ ಬೊಲ್ಪುದ ವ್ಲಾಗ್ ತೂವೊಂದು ಬಲೆ ಆತ್ನೆ ಆತನಾಗ ಯಾನು ಬೆದ್ರಾಗ್ ಪೋದು ವ್ಲಾಗ್ ಸ್ಟಾರ್ಟ್ ಮನ್ಪುವೆ. ಪೊರ್ತಾಂಡು ಬರ್ತಿ 9 ಗಂಟೆ ಆಂಡ್. ಸೊ ಬಲೆ ಪೋಯಿ ಬೊಲ್ಪುಗೆ ಯಾನ್ ಪಾತೆರ್ದಿಜ್ಜಾಂಡತೆ. ಸೊ ಅಂಚ ಒಂಜಿ ವ್ಲಾಗ್ welcome ಮನ್ಪುಗ ಪಂದ್ ಇತ್ತೆ ಮಂತಿನಿ. ನಿಕ್ಲ ವ್ಲಾಗ್ ಕಂಟಿನ್ಯೂ ಯಾನ್ ಪಾಡ್ದಿಪ್ಪೆ, ನಿಕ್ಲ್ ತೂವೊಂದು ಬಲೆ. ನಾನ ತರ್ತನಗ ಪಿದಾರ್ದ್ ಬೆದ್ರಗ್ ಪೋಪೆ. ಬೆದ್ರಡ್ ದಾಲ ಇತ್ತ್ಂಡ ಕಂಟೆಂಟ್ ಮನ್ ಬೆದ್ರಡ್ ದಾಲ ಇಪ್ಪುಜಿ ಕಂಟೆಂಟ್ ಮನ್ಪೆರೆ. ಒಂಜಿ ವ್ಲಾಗ್ ಎಡಿಟ್ ಮನ್ಪೊಡು ಕೋಡೆದ ಮುರಂದ ಕೋಡೆದ ಒಂಚೂರು ಕಂಟಿನ್ಯೂ ಮಂತುದಿತ್ತೆ. ಸೊ ಎಡಿಟ್ ಮಂತ್ ಅಪ್ಲೋಡ್ ಮನ್ಪೊಡು. ಎಮ್ ಬಿ ಖಾಲಿ ಆಪುಂಡು ದಾಯ್ತಂದ್ ಗೊತ್ತುಜ್ಜಿ. 2 GB 2 GB recharge ಮನ್ಪುನತೆ. ಸೊ ಅಂಚ ಬಲೆ ಪೋಯಿ ಪೊರ್ತಾಂಡ್. ಬೊಕ್ಕ ಎಂಕ್ ಪೊರ್ತಾಪುಂಡು ಪೋಯೆರೆ ಪಿದಡ್ನಗ, ರೀಚ್ ಆನಗ ಲೇಟ್ ಆಪುಂಡು. ಪಂಡ ಗಾಡಿಡ್ ಮೆಲ್ಲ ಪೋಪುನತೆ. ಬೊಕ್ಕ ಬೆದ್ರದ ಐತೆ ತಿಕ್ಕುನಗ ಟ್ರಾಫಿಕ್ ಇಪ್ಪುಂಡು. ಬೊಲ್ಪುಗು ಪೂರೆಲ್ಲ ಅರ್ಜೆಂಟ್ ಇಪ್ಪುವೆರ್ ಬೇಲೆಗ್ ಪೋಪುನ ಅಂಚ. ಸೊ ಬಲೆ ಪೋಯ್, ಯಾನ್ ನನ ನಿಕ್ಲೆಗ್ ಆಂಡ ಬೆದ್ರಡ್ ತಿಕ್ಕುವೆ. ಓಕೆ. ಹಾಯ್ ಮಾತೆರೆಗ್ಲ, ಉಂದು ಪುಲ್ಯೊಕ್ಕುಲು 5:30ತ್ತ ವ್ಲಾಗ್ ಯಾನ್ ಸ್ಟಾರ್ಟ್ ಮಂತುದಿತ್ತೆ. ಸೊ ಅಕ್ಕ ಇನಿ ಆಟಿದ ಮಸತೆ. ಸೊ ಅಂಚ ಅಕ್ಕ ಆಟಿದ ಕಷಾಯ ಮಂತೊಂದಿತ್ತೆರ್. ಅವು ಕೆತ್ತೆನ್ ಐತ ಚೋಲ್ದೆತ್ತುದು ಗುದ್ದೊಂದುಲ್ಲೆರ್. ನೆಕ್ಸ್ಟ್ ಐಕ್ ಎಡ್ಡೆ ಮುಂಚಿ, ಬೆಳ್ಳುಳ್ಳಿ ಬೊಕ್ಕ ಜೀರ್ದರಿ ಪಾಡ್ದ್ ಕಡೆಯೆರುಂಡು. ಕಡೆದು ಐತ ನೀರು ದೆಪ್ಪೊಡು. ಇತ್ತೆ ಸಣ್ಣ ಕಡೆಯೊಡು. ಸಣ್ಣ ಕಡೆದು ಐನ್ ಒಂಜಿ ಕುಂಟುಗು ಪಾಡ್ದ್ ಐನ್ ಇತ್ತೆ ತಾರಾಯಿದ ಪೇರ್ ಎಂಚ ದೆಪ್ಪುವ, ಸೊ ಅಂಚನೆ ದೆಪ್ಪೊಡು. ಯಾನ್ಲ ಫಸ್ಟ್ ಟೈಮ್ ಉಂದು ತೂಪುನು. ಯಾನ್ ಇನಿ ಮುಟ್ಟಲ ಮರ್ದ್ ಆಟಿದ ಮಸೆದ ಮರ್ದ್ ಎಂಚ ಮನ್ಪುನು ಯಾನ್ ತೂದಿಜ್ಜಂಡ್. ಅಮ್ಮ ಮನ್ಪುನ ಎಂಕ್ಲು ಎಲ್ಯಪ್ಪುನಗ ಮಂತೊಂದಿತ್ತೆರ್. ಎಂಕ್ಲು ಜತ್ತುದು ಲಕ್ಕುನಗ ಅಮ್ಮ ಮರ್ದ್ ಮಂತುದು ದೀಪೆದೆರ್. ಎಂಕ್ಲು ಲಕ್ಕುದು ಮರ್ದ್ ಪರ್ಪುನ ಬೇಲೆ ಮಾತ್ರ. ಅಂಚ ಯಾನ್ ತೂದಿಜ್ಜಂಡ್, ಉಂದುವೆ ಫಸ್ಟ್ ತೂಪುನು ಯಾನ್. ಬೊಕ್ಕ ಗಂಜಿಗ್ ನೀರು ಬೆಚ್ಚ ದೀದ್ ಬೊಕ್ಕ ಅರಿ ಪಾಡ್ದ್ ಪೋದು ಇತ್ತೆ. ತೂಲೆ ಮೂಲು ಐತ ಎಂಚಿನ ಕಷಾಯದ ನೀರು ದೆತ್ತೊಂದುಲ್ಲೆರ್. ಎನ್ನ ಕ್ಯಾಮರಾ ಬ್ಲರ್ ಆವೊಂದುಂಡು ತೂಯರತೆ. ಐಕ್ ಪಿರ ಚೂರು ನೀರು ಪಾಡ್ದ್ ಪಿರ ಕಡೆಪೆರ್. ಕಡೆದ್ ಅರ್ದ್ ಬೊಕ್ಕ ಸರಿಟೆ ಪುಂಟುವೆರ್. ಪಂಡ ಐಟ್ ಚಕ್ಕೆ ಪೂರ ಇಪ್ಪುಂಡತೆ, ಅವು ಕೆತ್ತೆ ಅತೆ ಐತ ಅವು ನಮಕ್ ಪರ್ನಗ ಬಾಯಿಗ್ ತಿಕ್ಕುಂಡ ನಿಂಗೆರೆ ಆಪುಜಿ ಪಂದ್ ಐಕ್ ಒಂಜಿ ಟವೆಲ್ ಪಾಡ್ದ್ ಸರಿಟ್ ನಮ ತಾರೆದ ಪೇರ್ ಎಂಚ ದೆಪ್ಪುವ ಅಂಚ ದೆಪ್ಪುವೆರ್. ತೂಯೆರತೆ ನೆಟ್ಟ್ ಅಂಚನೆ ದೆತ್ತುದು ಉಂದು ಕಷಾಯ ರೆಡಿ ಆಂಡ್. ಬೊಕ್ಕ ನೆಕ್ಕ್ ಸೂ ಮನ್ಪುವತೆ, ಅಪಗ ಒಂಜಿ ಸೂತ್ತೊಟ್ಟಿಗೆ ಒಂಜಿ ಕಲ್ಲುಲ ಬೊಲ್ಲು ಬೊಲ್ಲು ಕಲ್ಲು ಪನ್ಪೆರತೆ, ಬೊಲ್ದು ಇಪ್ಪುನು ಕಲ್ಲು, ಐನ್ ದಿಕ್ಕೆಲ್ ಪಾಡ್ದ್ ದೀವೊಡು ಗೆಂಡ ಆಯೆರೆ. ಮೂಲು ಗೆಂಡ ಆದಿತ್ತುಂಡು, ಐನ್ ನಾಡೊಂದಿತ್ತೆರ್ ಕಲ್ಲು ಓಂಡು ಪಂದ್ ಅಕ್ಕ. ಒಂಜಿ ಕಲ್ಲು ತಿಕ್ಕಿಜ್ಜಿ, ನಾಡೊಂದಿತ್ತೆರ್. ಬೊಕ್ಕ ಲಾಸ್ಟ್ ತಿಕ್ಕುಂಡು. ಅವು ಅಡಿಕ್ ಪೋದು ಗೆಂಡನೆ ಆದಿಜ್ಜಂಡ್, ಐಟ್ ಬೊನ್ಯ ಮಾತ್ರ ಇತ್ತುಂಡು. ಐನ್ ದೆತ್ತುದು ಈ ಕಷಾಯದೊಳಗೆ ಪಾಡೊಡು. ಬೊಕ್ಕ ಒಂಜಿ ಕರ್ಬಲ ಪಾಡ್ಯೆರ್ ತೂಲೆ. ಐನ್ ಪಾಡ್ನಗ ಜಾಗ್ರತೆ, ನೀರು ರಟ್ಟುಂಡು. ದಾಯೆ ಪಂಡ ಅವು ಕರ್ಬ ಬೊಕ್ಕ ಕಲ್ಲು ಬೆಚ್ಚ ಬೆಚ್ಚ ಇಪ್ಪುಂಡತೆ ಅಂಚ. ಉಂದು ಮಂತಿನೆಡ್ದ್ ಬೊಕ್ಕ ಐನ್ ದೆತ್ತುದು ದೀಯೊಡು. ಬೊಕ್ಕ ಪೂರೆಲ ಲಕ್ಕನೆಡ್ದ್ ಬೊಕ್ಕ ಪೂರೆರೆಗ್ಲ ಕೊರೊಡು. ಯಾನ್ಲ ಅಕ್ಲ್ ಅಕ್ಲ ರಿಯಾಕ್ಷನ್ ಪರ್ನಗ ರಿಯಾಕ್ಷನ್ ಆಪುಂಡತೆ ಫೇಸ್ ಅವು ಎಂಚ ಆಪುಂಡು ಪಂದ್ ವೀಡಿಯೋ ದೆತ್ತದೆ. ಬೊಕ್ಕ ಅಂದು ದಾದ ಪಂಡ ಮೆತ್ತೆದ ಗಂಜಿ ಮನ್ಪುವೆರತೆ ಆನಿ ಅವು ಅವು ಐಕ್ ಅವು ನೀರು ಕೊದಿಯೆರ ಕೊದಿ ಕೊದಿಪುಂಡತೆ ಅಪಗ ನಮ ಐಕ್ ಅರಿ ಪಾಡೊಡು. ಅರಿ ಪಾಡ್ದ್ ಬೊಕ್ಕ ಒಂಜಿ ತುಂಡು ಈತ್ ಮಲ್ಲ ತುಂಡು ಬೆಲ್ಲ ಪಾಡ್ದ್ ಐನ್ ಸರಿಟ್ ಬೇಯೆರೆ ದೀವೊಡು. ಐರ್ದ್ ಬೊಕ್ಕ ಉಪ್ಪು ಪೂರ ಪಾಡೊಡು, ತಾರಾಯಿ ಕಡೆದ್ ಪಾಡೊಡು, ಖಾಲಿ ತಾರಾಯಿ ಮಾತ್ರ ಕಡೆದ್ ಪಾಡೊಡು ಐಕ್. ಅಪನಗ ಉಂದು ಮೆತ್ತೆದ ಗಂಜಿ ರೆಡಿ ಆಪುಂಡು. ಯಾನ್ ಆತೊರ್ತಾನಗ ಚಾ ದೀಯೆರೆ ರೆಡಿ ಮಂತೊಂದಿತ್ತೆ. ಚಾ ನೀರ್ ಬೊಕ್ಕ ಪೇರ್ ಪೂರ ಬೆಚ್ಚ ಮಂತುದು ಚಾ ದೀದಿತ್ತೆ. ಉಂದು ಚ ಪೇರ್ ಪೇರ್ಲ ಬೊಲ್ಪುಗು ಒರ ಬೆಚ್ಚ ಮನ್ಪೊಡು ಇಜ್ಜಿಂಡ ಹಾಲಾಪುಂಡತೆ. ಅಂಚ ಪೇರ್ ಬೆಚ್ಚ ಮಂತುದು ಚಾ ದೀಯೆ. ಉಂದು ಇತ್ತೆ ಜೋಕುಲು ಕಷಾಯ ಪರೊಂದುಲ್ಲೆರ್. ದೊಂಡೆ ಮೈಪು ದೊಂಡೆಗ್ ದೊಂಡೆ ಮೈಪು ಒಯ್ತು ಬಾರಿ ಚಾ ಬರ್ಲೆಕ ಬರ್ಪಲಾಲು ಎಂಚಂಡ ಅಂಶಿ ಬರ್ಲಿ. ಬೆಲ್ಲ ಎಂಕಂತೂ ಅಪ್ಪ ಎಂಕ್ ಪರಿಯರೆ ಇಜ್ಜಿ ಪರ್ದ ಇನಿರ್ದ್ ಬೊಕ್ಕ ವಾಂಕದೆ ಬತ್ತುಂಡು. ಎಂಕ್ ಕಕ್ಕೆರಾದಿತ್ತುಂಡು ಬೊಕ್ಕ ಕಶಿಗ್ ಪರ್ಪುನ ವೀಡಿಯೋ ದೆತ್ತುದಿತ್ತಲ್ ಯಶಿ ಬಟ್ ಅವು ಸ್ಟಕ್ ಆದಿತ್ತುಂಡು. ಸೊ ಅಂಚ ಯಾನ್ ಐನ್ ಪಾಡ್ಯೆರೆ ಆಯಿಜಿ. ಕಶಿ ಪೂರ ಬುಲ್ತೆ ಇತ್ತೆ ಉಂದು ದಾನ ಬುಡಿಯೆರೆ ಬತ್ತುದಿನಿ ಜೋಕುಲು ತೋಡುಡು ಮೀದ್ ದಾನ ಬುಡ್ಪೆರತ್ತೆ. ಸೊ ಅಂಚ ಕಶಿಲ ವಂಶಿ ಯಶಿ ಪೂರ ತೋಡುಡು ಮೀಯೆರ್ ಮೋಚ ಕ ಇಲ್ಲಲ್ ಮೀದ್ ಬತ್ತಿತ್ತಲ್. ಅಕ್ಲು ಪೂರೆರ್ಲ ತೋಡು ಬೊಲ್ಪು ಬೊಲ್ಪುಗು ತೋಡುಡು ಮೀನಗ ಚಳಿ ಆಪುಂಡತೆ ಅಕ್ಲ ಗಡ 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 ಅಂದ್ ನಡ್ಗೊಂದಿತ್ತು. ವಂಶೆ ಚಿಲ್ಲರೆ ಇಪ್ಪಡು ಇಪ್ಪಡು. ಅಮ್ಮ ರಡ್ಡ ಚಿಲ್ಲರಿ ಕಶ್ವಿನ ಇಪ್ಪಡು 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 ಅವು ಪೂರ ಇರೆಕ್ ಪಾಡ್ರಂಡು. ಅವು ಬೇತೆ ಇರೆಕ್ ಪಾಡ್ರಂಡು ಇರೆಗ್ ಪೂರ ಪಾಡೊಚ್ಚ ಐಕ್ ತಿನ್ನೆ ಪೂ ಏ ಚೀ ಚೀ ಐಟ್ ಚಿಚ್ಚಿ ಇಪ್ಪುಂಡು ಪುರಿ ಇಪ್ಪುಂಡು. ಐಕ್ ಐಕ್ ಪಾಡ್ದನ ಐಕ್ ಪಾಡ್ದನ ಚಿಲ್ಲರೆ ದಿಲೆ ದಿಲೆ. ಓ ಬಾಲೆ ಬುರ್ರೋ ಬಾಲೆ ಬುರ್ರೋ. ಅನ್ನಿ ಮಾಮುದಾಲ ಮನ್ಪುಜಿ. ಉಂದು ಅನ್ನೆ ಬಾಬನ ಪೂರೆಲ್ಲ ಹೋಗ್ತೀರಿ ವಿಜಯನಗರಲ್ಲಿರೋಳು. ಒಂಚೊಂಜಿ ಕಾಚಿ ದಪ್ಪಚ್ಚಿ ಪೂಪಿದೆಯನ್ನು ಅಂಚನೆ ಅವು ಇಂದು ಕಾಯಿಂದ ಮಿತ್ತಿದ ಹೊಡಿತೇನೆ ಬತ್ತಿ ಅವ ಸರ್ತ ಉಂಟು. ಅಮ್ಮ. ದಪ್ಪಡ್ಚಿ ದಪ್ಪಡ್ಚಿ. ಲಕ್ಲಿ ಲಕ್ಲಿ ರೀ. ಮಾಮಗೂ ಫತಾಪುರ ಅಷ್ಟೇ. ಓಲ ಓ ಮಿತ್ತ ಐಟ. ಐಟ ಓದು ಬಿಡು ಹೊಡಿತೀನಿ. ಉದ್ದೊಳ್ಳೆಂದು ಸತ್ತೊಂತು ಬಿ. ಈ ದೃಷ್ಟಿದೆ ಉಣ್ಣ ಉಬ್ಬೇರೆ. ಈ ಬಲ ಚಾಲಿಟ್ ಗಡಗಡ ಅನ್ಪೇರು ಮೂರು ಜನಲ. ಈ ಅಂಗಿ ಮಾಡಿ ಹೊಡು ಬಲೆ ಕಜೆ ಬೈ. ಅದೇ ಅದೇ ತುಯರತೆ ಗೈಸ್. ಅಕ್ಲೆಗ್ ದಾಂಡ ಬುಡ್ನ ಬೊಕ್ಕಂದುವೆ ಮೆತ್ತದ ಗಂಜಿ. ಅಂಚ ಗೈಸ್, ಈ ವ್ಲಾಗ್ನು ಕೋಡೆದ ವ್ಲಾಗ್ನು ಇಡೆಗೆ ಎಂಡ್ ಮನ್ಪೆ ಪಂದು ನಾನು ಕ್ಯಾಮರಾ ಆನ್ ಮನ್ಪುನೆ. ಓಕೆ ಗೈಸ್, ಈ ವ್ಲಾಗ್ ನಿಕ್ಲೆ ಇಷ್ಟ ಆದ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್.